ನಮಸ್ಕಾರ ನಮಸ್ಕಾರ ಓ ನಮಸ್ಕಾರ ನಮಸ್ಕಾರ ಆಶೀರ್ವಾದ ಓಕೆ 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 ಪಪ್ಪದ ಕಾರ್ ಬತ್ತಾರೆ ಬಲ್ಲಿ ಪೋಲ ಅಮ್ಮೆರತ್ತಿ ಬೊಕ್ಕ ಕುರುಬದಾರ ಅತ್ತಿ ಆಯನ ಬಸ್ಸಿಟ್ಟು ಪೋಪುನಾರಿಯೇ ಬೊಕ್ಕ ಎನ್ನ ಅಭಿಮಾನಿ ಸಂಘದ ಸದಸ್ಯರು. ಓ ದೇವರೇ, ಅಭಿಮಾನಿ ಬಳಗ ಶೇ ಆಟೋಗೆ ಕೇಂದೆ, ನಾಟಕ ಕೇಂದೆ, ಪಿಕ್ಚರ್ಗೆ ಕೇಂದೆ, ನೆಕ್ಕಲ ಅಭಿಮಾನಿ ಬಳಗ ಉಂಟ ಮಾರ. ನಮ್ಮ ಇತ್ತೊಂದು ಸೀರಿಯಸ್ ಮ್ಯಾಟರ್ ಡಿಸ್ಕಸ್ ಮಾಡ್ಪೇರುಂಟು. ನಮ್ಮ ಇಜ್ಜಂದಪ್ಪಾಗ ಆ ಗೋವಿಂದೆ ನಮ್ಮ ಬಿತ್ತಿಲ್ಗೆ ಬರ್ಪನಿದ್ದಾಯೆ. ನಮ್ಮ ಇಜ್ಜಂದಪ್ಪಾಗ ಹಾಯ್ ಬರ್ತದೆ, ನಮ್ಮ ಪಡೆದಿಲ್ಲಡ ಆಗವೈ ಮುಂದಾಯೆ. ನಮ್ಮನ್ನು ದೂವಿಪೇಟೆಗೆ ಪೊಂಜನಕ್ಕೆ ಸೀದಾ ಇಲ್ಲದುಲ್ಲ ಪೋಪೇರು ಗೋವಿಂದ ಗಡಿಬಿಡಿ ಆತ ಪಿದೆ ಬರ್ಪೆ ದಾಯೆ ದಾಯೆ ಬಜಿ ದಾಯೆ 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 ಚಚ ಇತ್ತೆ ಇತ್ತೆನ್ನ ಬುಡಿದಿನ ಪಾತ್ರನೇ ಬದಲಾತನು. ಇತ್ತೆ ಎನ್ನ ಬುಡಿದಿನ ಪಾತ್ರಲ್ಲ ಬದಲಾತನು ಮಾರ. ಎನ್ನ ಬುಡಿದಿಯೇ ಬದಲಾತಲು ದಾದ ಸಾವಿಯ ಅಂಚತ್ತು ಎಲ್ಲ ಬುಡಿದಿನ ಪಾತ್ರನೇ ಬದಲಾತದು. ಚನ್ನಮಲ್ಲೆಚ್ಚಿ ಮೂಲಪಣ ಮದ್ಮೆ ಆತಿ ಇತ್ತು ವರ್ಷ ಅಂಟ ಇರು ದಾದ ಮಾಂತರ ಅಂದು ಕೇನೋಳ ಒಂಜಿ ಪಾಲಿತ ಅಮ್ಮೆಡ ಕೇನುಲ ಪ್ರಶ್ನೆ ಆಟ ಆಟ ಈ ಬಿತ್ತಿನ ದಾದನ ಒಂಜಿ ನಡತೊಂದುಂಡು ಮಾತ್ರ ನಡತೊಂದುಂಡು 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 ಆಂಡ ಉಂದಿನ ನಮ್ಮ ತೆರಿಯನ್ ಜಂತ ಆಂಡ ನಮ್ಮ ಕಂಡನಿಯ ಕುಲಕ್ಕೆ ಹವಾಮಾನ ಹೆಚ್ಚಿನ ಹವಾಮಾನ ವರದಿ ಹೋದ್ರ ಬಾರ ಸಾವಿರ. ಆ ಗೋವಿಂದ ನಮ್ಮ ಬಿತ್ತಲ್ಗೆ ಬರೋಂದುಲ್ಲೆ ನೆತ್ತ ಪಿರವು ದಾದನೋ ಒಂಜಿ ಮಲ್ಲ ವಹಿವಾಟು ಉಂಟು. ಅವು ದಾದ ಅಂದ್ರೆ ನಮ್ಮ ತೆರಿಯೋಣ. ಕವನ ಮೇಡಮ್ ಇರಿ ಕವನ ಮೇಡಮ್. ಹಲೋ ಹಲೋ ಮೂಲುಲ್ಲೆ ಏರಿಯಾ ಓ ಎಲ್ಲ ಗುರ್ತದಿಗೆ ಅವೇ ಕೇಣ್ಣ ಯಾನ್ ಗೋವಿಂದ ಸಾರ್ನ ಪಿ ಎ ಏರಿಯಾ ನಿನ ಗೋವಿಂದ್ ಸರ್ ತಿರುಗಿ ಗೋವಿಂದ ಸಾರ್ ಯಾರು ಬಂದು ಗೊತ್ತು MSW ಮಂಗಳೂರು ಸೋಷಲ್ ವರ್ಕರ್ ಗೋವಿಂದ ಸಾರ್ನ ಪಿ ಎ ವೇಸ್ಟ್ ಬಾಡಿ ನಟ್ಟು ನಾಯಗ್ಲ ಪಿ ಉಪೇರ ಈ ಆಯಡ್ಲ ಕಡೆಯಲ್ಲ ವಾ ಟೈಪ್ ದ ನರಮಣಿ ಅರೆ ಭಯಬಾಡಿ ಮೇಡಮ್ ಈ ರೆಡಿ ಅರ್ಥ ಯಾನ್ ರೆಡಿ ಒಳ್ಳೆ ಓಕೆ ಒಂದು ನಿಮಿಷ ಬರ್ಪುನಲ್ಲಜ್ಜಿ. ಹಲೋ ಸರ್ ಸಿಚುವೇಶನ್ ಮೈ ಕಂಟ್ರೋಲ್ ಓಕೆ ಇರುವುಲ ಕಮ್ಮಿಂಗ್ ಓಕೆ ಓಕೆ ಓವರ್ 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 ಅವಲಾಯಿನ ಹತ್ತು ನಿನ್ನವಂತೆ ಓವರ್ ಆಂಡ್ ಬಾಸ್ ಬತ್ತೀರ್ ಪಿ ಎ ಬತ್ತಿನ ಬೇಲೆ ಪುರಾಣ ಅತ್ತ ಪೂರ ಸಕ್ಸಸ್ ಬೊಕ್ಕ ಪೂಜೆಗ್ ನಮ್ಮ ಮಿನಿಸ್ಟರ್ ನೊಂಜಿ ಬರ್ರ ಓಕೆ ಅರ ಪೊಸಿಷನ್ ತೂದು ಯಾನಿಗೆ ಮೆಸೇಜ್ ಮಲ್ಪ ಮಿನಿಸ್ಟರ್ ಮಿನಿಸ್ಟರ್ ಸೊಂಟೊಡೆತ್ತಿನ ಕುರಿಯುವಂತೆ ಮಲ್ಲ ಆತನ ಅಂದ್ ಕವನ ಒಂದು ಫಂಕ್ಷನ್ ಪೂರ ರೆಡಿ ಆತನ ಯಾನ್ ರೆಡಿ ಒಳ್ಳೆ ಮಾಮಿ ಇರ್ಬಾರ ಬುಜಾರ ಹಿಜ್ಜಿ ನಿಕ್ಲಿ ಇರ್ವೇರ್ ಪೋದು ಬೆಲೆ ಆ ಮಮ್ಮಿ ಬೈ ಬಾಯ್ ನಂಗ್ಲೇಟ ಬೈ ಹಲೋ ಹಲೋ ಯಾಂದಾನೆ ಮೂಲ ನವರಾತ್ರದ ಬೊಂಬೆ ಉಂತಿನ ಎಂದಾನ ಅತ್ಯ ಎನ್ನ ಇಲ್ಲುದಲ ಬತ್ತದು ಎನ್ನ ಮಗಳ ಕೈ ಪತ್ತೊಂದು ಪಿದಾಯಿಲ ತಂಪೊಂದುಲ್ಲತ್ತ ಒಡೆಲದ ಉಪ್ಪಲಾನೇನು ಈರೆ ಬನ್ನತೆ ಕುಡ್ಲೊಡು ಇಲ್ಲಗ ಅಟ್ಟೋಡು ಅಂದು ಐಕ್ಯಾಲೆಲ್ಲ ತುನ್ ಪಾಡ್ರೆ ಬೋಪಿನ್ ಎಂಜಿನ ಪಂಚಾಂಗೆ ಪಂಚಾಂಗ ಇಲ್ಲು ಕಟ್ರೆ ಮಾಮೂಂಜಿ ಪೇಚೆ ನೀನು ಮಾರೆ ಅದು ಮುಕ್ಲು ಕಾಸ್ತ ಬಗ್ಗೆ ಟೆನ್ಷನ್ ಮಲ್ಪೊಡ್ಚಿ ಶನಿವಾರ ಪೇಮೆಂಟ್ ಮಲ್ಪ ಹೌದು ಸರ್ ಯಾನೇ ಉಂಟದ ಕೆಲಸ ಬರ ಮಲ್ಪ ಅವೇ ಬರ್ಪ ಬಾಯ್ ಸರ್ ನಮಸ್ಕಾರ ಬರ್ಪ ಇನಿ ಸೋಮವಾರನೇ ಕೆಲಸ ಶುರು ಮಾಡ್ಬಿಟ್ಟು ಬಂತೇವೆ. ಸರಿ ಸರ್. ಮತ್ತೆ ಆ ಕಾರ್ನರ್ ಉಂಡತ್ತ ಅಲ್ಲಿ ಪರ್ದೆ ಶುರು ಮಾಡ್ಬಿಟ್ಟು ಕೆಲಸ. ಸರಿ ಸರ್. ಯಾನೇ ಉಂಟದ ಮಲ್ಬಿಟ್ಟು ಬಂತೇವೆ. ಅಲ್ಲ ಸ್ವಾಮಿ ಭೂಮಿ ಪೂಜೆನಾ ಅಂದ ಈರ್ನವೇನಾ ಎನ್ನತ್ತು ಮಾರ್ರೆ
ಯಾನಿ ಬಿಲ್ಡಿಂಗ್ ದ ಇಂಜಿನಿಯರ್ ಅಂದ ಮುಖಂ ದಿಯರ್ನ ಇತ್ತೆ ಪೋಯಿರತ್ತ ಗೋವಿಂದಣ್ಣೆ ಅರ್ನವೆ ಸೈಟ್ ಗೋವಿಂದನವ ಅಂದ ಆ ಏನ ಸಂಬಂಧದ ಕಳುವೆ ಪಂತ ಜನ ಇಚ್ಛೆ ಕೆಲಸ ಇಪ್ಪ ಶುರು ಮಾಡ್ಪೋರೆ ಇನಿ ಸೋಮವಾರತ್ತೆ ಸುರ್ಮಲ್ ತಂದುಲ್ಲ ಓ ಆವಡ ಬುಕ ಗೋವಿಂದ ಬತ್ತೆಂಡ ಮಾಧವಣ್ಣಕ್ಕೆ ಏನ್ ತೆಂದು ಪಲ್ಲಿ ಖಂಡಿತ ಬಂದೆ ಖಂಡಿತ ಬಂದೆ ಬುಕ ಸೋಕಟ್ಲೆ ಆವ. ಆವಲಿಯ ಬಗೆ ಬಾರಿ ಮಲ್ಲಿಂದ ಕಟ್ಟೋದು ವೆರಿ ಗುಡ್ ಸೂಪರ್ ಹೆಂಡತಿ ಒಬ್ಬಳು ಮನೆಯೊಳಗಿದ್ದಾರೆ ನಾನು ದೊಡ್ಡ ಸಿಪಾಯಿ ಹೆಂಡತಿ ಒಬ್ಬಳು ಮನೆಯೊಳಗಿದ್ದಾರೆ ನನಗದು ಕೋಟಿ ರೂಪಾಯಿ ಹೆಂಡತಿ ಒಬ್ಬಳು ಮನೆಯೊಳಗಿದ್ದಾರೆ ನನಗದು ಕೋಟಿ ಸಿಪಾಯಿ ಯಾರೀ ಚೆಲುವೆ ಚೆಲುವೆತ್ತು ಕಳುವೆ ಕುಲೇವನ್ ಪಂದೆ ಓಹೋ ನನ್ನ ಅರ್ಧಾಂಗಿಯೇ ಅತ್ತ ಇಡಿ ಅಂಗಿ ಅತ್ತಿಯೇ ಒಂದು ವಾಟದ ಪದೆ ವಾಬುಕ್ಕುಡುಂಡು ಇಂದು ವಾಬು ಕುಡ್ಲಾಜ್ಜಿ ಯಾನೇ ಸೃಷ್ಟಿ ಮಲ್ತಿನಂಚಿನ ಮೂಕು ಎಬೆ ಈ ತುಳುನಾಡಲ್ಲಿ ಯಾನ್ ಎಂಚಿನವ ನನಗೆ ಗೊತ್ತುಜ್ಜಿಯ ಆಡ ಹೆಂಗ್ ಗೊತ್ತುಂಡು ಅವಳು ಪ್ರಾಣಕಾಂತೆ ಪಲ್ಲೆ ಪ್ರಾಣಕಾಂತ ನಿನ್ನ ಅಕೌಂಟ್ ಇತ್ತಿನ ಆತ ಕಾಸನ್ನ ಎನ್ನ ಅಕೌಂಟ್ಗೆ ಟ್ರಾನ್ಸ್ಫರ್ ಮಲ್ಪೋನ 3 ಲಕ್ಷ ಅವುಂದೆ ಕಾಸು ಒಂಜಿ ಬ್ಯಾಂಕ್ ಕುಡೊಂಜಿ ಬ್ಯಾಂಕ್ ಪೋಣಗ ಲಕ್ಷ್ಮಿಗೂ ಬೇಜಾರದು ನಾನೊಂಜಿ ಬ್ಯಾಂಕ್ ಪೋಪಲಿಯೇ ತಾನೇ ಎನ್ನ ಅಕೌಂಟ್ಗೆ ಬರೆಯಲ್ಲ ಬರುವಲ್ಲಪ್ಪ ಈ ಆಂಡಿತ್ತೋ ಬ್ಯಾಂಕ್ ಉಪ್ಪಡಿಯೇ ತಾನೇ ಬಾರಿ ಲಕ್ಷ್ಮಿ ನರ್ಗೊಂದುಲ್ಲತ್ತ ಅಂಚ ತಾಲ ಇಜ್ಜೋ ಬ್ಯಾಂಕ್ ಉಪ್ಪಡು ಬಂದಿನಿಯಾನ್ ಅವು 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 ಪ್ರಾಣಕಾಂತೆ ಉಪ್ಪಡು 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 ಪ್ರಾಣಕಾಂತ ಏರು ಈರೆ ಏನಾನು ಈ ತಾನೇ ಪನ್ ಅವು ಈ ರೆಕಡ್ ಪದ ಬಂಡರತ್ತ ಅವೇನ್ ಕುಡೋರ ಪನ್ಲಿ ಓಹೋ ಅವು ಅವು ಕಲಾಗಾರನ ತಾಕತ್ತು ಇರಡೆ ಎಡ್ಡೆ ಪರ್ತಿಮೆ ಉಂಡು ಪನ್ಲೆ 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 ಹೆಂಡತಿ ಒಬ್ಬಳು ಮನೆಯೊಳಗಿದ್ದರೆ ನಾನು ದೊಡ್ಡ ಸಿಪಾಯಿ ಮೋಲ್ಬೋಯಿನ ಮಲ್ಲೆತ್ತು ಎನ್ನ ಮಗಳಾಂಡಲತ್ತ ಬಾಲೆ ಎನ್ನ ಪದಗೇಂಡನ ಮಗ ಪದ ಎಂಚಾಂಡಿಕ್ಕೆ ಖುಷಿಯಾಂಡದೆ ಮೋಲು ಅಲೆರ್ದು ಗಾಡೆ ಬ್ಯಾಟ್ರಿ ಡೌನ್ ಅಂದೆ ವನಜ ದಾದೇರ್ನ ಟಿವಿ ತಾನೆ ವನಾಪುಜಿ ಎಡ್ಡೆ ಪಂಡರ್ ಟಿವಿ ಇತ್ತಂಡತ್ತೆ ಅವನಾಪುನಿ ಓ ಟಿವಿ ಟಿವಿ ಹೊಡೆತನು ಪೋಪನ ಒಡೆಗ ಮುರಣಿ ಕತ್ತಲೆ ಕೊಡೆನೆ ತೇರು ಪಕ್ಕ ಈ ರಿಮೋಟ್ ರೆಂಚ್ ಒರಿದೀನಿ ಆಯ್ ಅಂಗಡದೆ ಮರ್ಲಿ ನಾಡೊಂದುಲ್ಲೇನ ಅಂದು ಶೇ ಈ ಕ್ರಿಕೆಟ್ ಕೋಡ್ತಟ್ಟಂದು ಕಂಪ್ಲೀಟ್ ಪೋಯಾನು ಓಲಿಕ್ ಶೂಟ್ ಆಪುಜ ಅಂದು ನನ್ನ ಯಾನ್ ಹೊರ್ತಿ ಬಾಕಿ ಉಲ್ಲೆ ಏನೊಂಜಿ ಅಡವುದಿಂಡ ಅಡೆ ಪೂರ ಮುಗಿಲೆಕ್ಕನೆ ನೆನೆ ಪುಟ್ಟ వచ్చి ಇರ್ನ ಮಂಡೆ ದರ್ಪೆ ಸಾರಿ ಶೇ ಹಲೋ ಮೂಜಿ ಕಾಸ್ದಾಯ ಮೋನೆಡು ಚೂಲಿ ಉಂಡೆ ಮನೆ ನಾಯಿಗೆ ಹಾಕಿ ಲೆಕ್ಕ ಹಾಕೊಂಡೆಲ್ಲ ಕಾಸು ಕೊಡ್ತ ಜೊತೊಂಬೈ ಅಲೋ ಪಂಡಂತೆ ಡೈರೆಕ್ಟ್ ವಿಷಯಕ್ಕೆ ಬರ್ಪುಣ ವ್ಯಕ್ತಿ ಪಂಡ ಇರು ಮಾತ್ರ ಅಣ್ಣ ಒಂಜಿ ಸುರೂಟು ಅಲೋ ಈರು ಏರಂದು ಪಂಡದು ಒಕ್ಕ ಸ್ಟಾರ್ಟ್ ಮಾಡ ನಿಕ್ ನಟ್ಟು ನಾಯಿಗೆ ಹಲವು ಎಂಚಿನ ಕುಂಬೆ ಎನ್ನ ಕಾಸ್ಟ್ ತಂದಿಲ್ಲ ಮೆಮೂಲು ಕಂಪ್ಲೀಟ್ ಕಾಮಿಡಿ ಎನ್ನ ಕಂಪ್ಲೀಟ್ ಟ್ರಾಜಿಡಿ ಸೈಲೆಂಟ್ ಸುರೂಟು ಉಂದುಕೇನಿಗ ನಿನ್ನ ದೊಂಡೆಡು ಸೊರಬರ್ಪಿಜ್ಜಮ್ಮೆ ನಾಯಿ ಪಾತರೆಂಬೆ ಕಾಮಿಡಿ ಸಾಂಗ್ ಕೇನ್ವನ ಈರೆಕೇನಿ ತಾನೇ ಬಾಳಿ ಸರಿಟ್ಟು ಕೇಳ ಮೂಜಿ ಕಾಸ್ದಾಯ ಕರಿನ ಸರ್ತಿ ನಿನ್ನ ಸೊಂಟದ ಮಿದ್ದ ಪಾರ್ಟ್ಸ್ ಪೂರ ಪೊಡಿ ಮಲ್ತ ಈ ಸರ್ತಿ ಉಂಡತ್ತ ನಿನ್ನ ಸೊಂಟದ ತೆತ್ತದ ಮೇನ್ ಪಾರ್ಟ್ಸ್ ಪೊಡಿ ಮಲ್ಪೆಯ ನನ್ನ ಅರ್ಧ ಗಂಟೆ ದಿನ ಇಲ್ಲಗ ಪೊಕ್ಕದ ಹಾಕ್ಜಂಡ ಎಂಕಲ್ ಮುಲ್ಪ ಪುಟ್ಟಿನೇ ವೇಸ್ಟ್ ತುಂಬೆ ಇಲ್ಲ ದಕ್ಕಲ್ಡಪ್ಪನ ನಿನ್ನ ರೇಷನ್ ಕಾರ್ಡ್ ಪುದರ್ ತೆಪ್ಪೆರೆ ವನಜ ನನ್ನ ಒಂಜಿ ವಾರಗು ಯಾನ್ನಿಕ್ ತಿಕ್ಕುಜಿ ದೇವಿರಡ ನಟ್ಟು ಕುಡೊಂಜಿ ಕೊರ್ವಿ
ಪಂಡಿನ ನೆನ್ಪುಂಡತ್ತ ಗೋವಿಂದ ಗೋವಿಂದ ಓ ಮಾಧವನ್ನೇ ದಾದ ಮರ ಒಂದು ನಿನ್ನ ಎಲ್ಲಿಗೆಟ ಮರ ಯಾನ್ ಮುರ ನೀ ಬತ್ತು ಪೋತಿತ್ತ ಆ ಇಂಜಿನಿಯರ್ ಪಂಡಿಜನ ಮೋಣ ಬತ್ತಿತ್ತಾರ ಅಂದಂದೆ ಅಂತ ಬಾರಿ ಖುಷಿ ಒಂದುಂಡು ನಿಕ್ಕಿತ್ತೊಂದು ಜವಾಬ್ದಾರಿ ಬತ್ತಿರುತ್ತಲ್ಲ ಊರನಿಗೆಲ್ಲ ಆಶೀರ್ವಾದ ಯಾಕಲ್ಲ ಊಡೊಂಜಿ ಇಲ್ಲ ಜಾಗತ್ ಅವು ಕೂಟದ ವ್ಯಾಜ್ ಇಡುತ್ತೆ ಮಣ್ಣು ಸೇಲಾಂಡು ಸೇಲೆನ ಕಾಸುಡೊಂಜಿ ಎಲ್ಲೇ ಸೈಟ್ ಗೆತ್ತೇನೆ ಇಲ್ಲೇ ಸೈಟ್ ಎಲ್ಲಿ ಇಲ್ಲಿ ಗಟ್ರೆ ಶುರು ಮಾಡ್ತೀನಿ ಬಾರಿ ಲಾಯ್ಕೊಂಡಿಯ ಬಾರಿ ಮಲ್ಲೆ ಉಂಟು ಮರ ಬಲೆ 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 ತುಲೆ ಬಲೆ ಬಲೆ ಪಲ್ಲೆಕೊಂದು ದಾದ ಮರ ಒಂದು ಕೆಚ್ಚಿಜ್ಜ ಕೆಚ್ಚುಂಡು ಶ್ರೀನಿವಾಸ ಸರ ಆರ್ ಇಂಜಿನಿಯರ್ ಅದು ಸ್ಕೆಚ್ ಅಂದ ಅಂದ ಪತ್ತಲ್ಲೆ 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 ಪಲ್ಲೆ ಇಂದ ಮೇರೆ ಒಂದು ಮೂಜಿ ಬೆಡ್ರೂಮ್ ಒಂದೊಂಜಿ ಹಾಲ್ ಪಿರೋದ ಕಿಚನ್ ಅಲಕ್ಕದೆತ್ತರ ಮಾರೆ ದಾದಾ ನನ್ನ ಅತ್ಯ ಈ ಒಂಜಿ ಬಾರಿ ಮಲ್ಲ ಸಮಾಜ ಸೇವಕ್ಕೆ ದಿನ ಒಲ್ಪನಾಗ 50 ಜನ ಕಾತೊಂದಿಪ್ಪೇರು ಅಕ್ಲಿ ಪುರ ಓಲ್ಕುಲ್ಲ ಮಲ್ಲ ಹಾಲ್ ಬೋರ್ಡ್ ಇರುವ ಸೀಟಿ ಪೋಡು ಅತ್ಯ ಇಲ್ಲೊಂಜಿ ಇಂಜಿನಿಯರ ಪದಲಿ ಈತ ಒಂಜಿ ಕೆಲಸ ಇನ್ನು ಪುದರ್ ದಾದ ಬಂಡರೆ ಶ್ರೀನಿವಾಸ್ ಈ ಮಧ್ಯದ ದಾದೊಂದು ಭೀಮು ನೆನ್ ದೆಪ್ಪಲಿ ನೆನ್ ದೆತ್ತಿಂದ ಹಾಲ್ ಮಲ್ಲೆಡೆ ತಿಕ್ಕು ನಮಕ್ ದಾದನ್ ಪಾರು ಐಕ್ಯ ಪನ್ಪಿಂಗ್ ಹಿರಿಯರ್ನಗಳ ಕೇಂದೇ ಇಲ್ಲಿ ಕಡ್ರೆ ಜಪ್ಪೊಡು ಅತ್ಯ ಗೋವಿಂದ ಈ 10 ಜನಕ್ಕೆ ಉಪಕಾರ ಮಾಡ್ನಾಗ ಅಂಡ ಯಾರೋ ಅವರಿಗೆ ಸಹಾಯ ಮಾಡ್ಬಿಟ್ಟು ತಪ್ಪುಂಡೆ ಮಾಧವನ ನಾನು ಅಂಚಿಂಚಿ ಫೋನಾಗ ಬರಂದೆ ಕುಲ್ಲುನತ್ ಅಪಗಪಗ ಬತ್ತದ ಐಡಿಯಾ ಕೊರ ಖಂಡಿತ ಬರ್ಪೆ ದಾಲ ಮಂಡೆ ಚಾನ್ ಪಡ್ಸಿ ಬೊಕ್ಕ ಇಂಜಿನಿಯರ್ ಕ್ಯೂರಿಂಗ್ ಮಸ್ತ್ ಇಂಪಾರ್ಟೆಂಟ್ ಸಿಮೆಂಟ್ ಪಾಡ್ನ ಮನತ್ತಾನಿ ಪುಲ್ಯ ಕಂಡೆ ಲಕ್ಕದ ಮೂಜಿ ಪೋರ್ತು ನೀರು ಪಾಡಂದೇ ಇಪ್ಪಡು ಅಪ್ಪ ಕ್ಯೂರಿಂಗ್ ಅಂಡ ಸ್ಟ್ರಾಂಗ್ ಆಪುಂಡು ನೆನಪಿ ಬರ್ಪೇನೆ ಗಣೆ ಅದು ಕಾಸ್ಟ್ಲ್ ಆಗಲ್ಲ ಐಡಿಯಲ್ ಆಗಲ್ಲ ಇಲ್ಲಿ ಮಾತ್ರ ನಮ್ಮ ಪೂರ ಮೂಲೆ ಉಲ್ಲ ಮುಕ್ಕಲ ಹೋಮ దాని పిదైతీని ఉలై తీర దాని సన్య ಏರ್ಬೋರ್ಡು ಹಾಯ್ ಏರ್ಬೋರ್ಡು ದೇ ಎರಡನೇ ಕೇಣ್ಣು ಇರಿಗೆ ಏರ್ಬೋರ್ಡು ಒಂದು ಕೆಬಿ ಕೇನುಜ ಕೆಬಿ ತತ ಮೊಟ್ಟೆ ಹೊಟ್ಟೆ ಹೊಟ್ಟೆ ಓ ಪಾಪ ಕೆಬಿ ಕೇನುಜಿ ಇರಿಗೆ ಏರ್ಬೋರ್ಡು ಯಪ್ಪ ಕೆಬಿತ ಬೂವೆ ಬೋಂಡು ಕೆಬಿನ ಪರ್ತು ಬಾಡಿಯಲ್ಲ ಅಂದು ಅಲ್ಲಯ್ಯ ಅಲ್ಲಿಗೆ ಪಾಪ ಒಣಸಲ ಚಾಲ ಬೋಡಿಗೆಯಾ ಒಣಸಲ ಚಾಲ ನಿನ್ನ ಅಮ್ಮ ಗುರು ವನಜ ವನಜ ಓ ವನಜ ನಿನ್ನ ನೇರು ಕೇನೊಂದು ಬೈದೇರಿಯಾ ದಾದಾ ಇರನ್ ಕೇನೊಂದು ಏರೋ ಬೈದೇರು ಏರಿ ಏರು ಏರ್ ಬಡೀರೀಗ ವನಜ ಕೇನುಜಿ ಇರ್ನ ಪುದರೆಜ್ಜ ಅಪ್ಪ ಮೊಲ್ಲ ತೊಂಡೆನೆ ತಾಜ್ ಮಹಲ್ ನೂರ್ ಮಹಲ್ ರಜಿಯಾ ಸುಲ್ತಾನ್ ಈರ್ನ ಮೋನೆ ತೋಜ್ಪಲೆ ಬಾಬನ್ನ ಓ ದೇವರೇ ಆ ಮಾರಿ ಬತ್ತಿದ ನೀರಿಡಲ ಸಾಲ ಬರ್ತೀರಾ ಯಾ ದಾದ ಸೈಪುನಿ ಕರ್ಮ ಮೋಲು ಮುರಿಯೋಡಿರ ಶುರು ಮಾಡ್ತಾ ಒಂಚ ನಿಮಿಷ ಈರಿನ ಡ್ರೆಸ್ ಸೂಪರ್ ಉಂಟು ಒಂಚ ಸ್ವಲ್ಪ ದಪ್ಪುವೆ ಇಟ್ ಇಸ್ ಚೇಂಜಸ್ ನೋ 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 ಯಾನ್ ಬಾಬು ಒಂದು ದಾದೆ ಇರ್ನ ಅವಸ್ಥೆ ದಾದ ಮಲ್ಪುನಿ ಮರೈತಿ ಸಾಲ ಮಲ್ತ ಸಾದಿ ನಡಪರ ಅಪ್ಪುಜಿ ರೋಡು ಏರಿಗ್ಲ ಮೋನೆ ತೋಜಾರ ಅಪ್ಪುಜಿ ಪೆಟ್ಟದ ಮಿತ್ತ ಪೆಟ್ಟು ಪೂರ್ನೇಕ್ ಸೇಪಗ್ ಬಡ್ದು ಏಸ ಪಾಡುದ್ ನೀನಿ ಹಿಂದೆ ಎಂಕೇರಿ ನೀ ಸುರ್ಪಡು ತೂಯಿರ ಅಪ್ಪುಜಿ ಹಿಂದೆ ದೆಪ್ಲೆ ದೆಪ್ಪುಚ್ಚಿ ಉಳೈ ಚಡ್ಡಿಜ್ಜಿ ಎಡ್ಡೆ ಪಂಡಾರೆ ಚಡ್ಡಿತ್ತಿಲು ಅಯ ಪೆಟ್ಟದ ಎಂಕ ಆಕಲಗ ಐಟೊಂತ ಚಿಲ್ಲರಿತ್ತನು ಚೈಕ್ ಚಡ್ಡಿನಿ ಒಯ್ತೊಂದು ಬೋತೆ ಅಂಚಾನ ಅವಳು ಬರಲಾಗಿದ್ದು ಬನ್ನಗ ಅವಳು ಬಲ್ಲಡು ಕುಂಟ ಹಾಜಿಡ್ದಿತ್ತೇನೆ ಐಕೊಂದು ಮಾನ ರಕ್ಷಣೆಗಳಾಪುಳು
ಪ್ರಾಣ ರಕ್ಷಣೆಗೆ ಲಾಪುಂಡು ನೀನಂತೂ ಏನ ಆಸಕ್ತಿನಿಯ ಐಕ್ ನೇನು ಪಾಡೊಂದು ಬತ್ತೀನಿ ನಾ ಬಾರಿ ಚೋಕುಂಡು ತುಲ ದೆಪ್ಪಡ್ಚಿ ತಿರ್ತು ಬೇಡ್ಲೆ ಸಾವಿರ ಹಿಂದೆ ಜುಗಾರಿ IPL ಕೋರಿದ ಕಟ್ಟ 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 ಪಡೆದು ಇಂಗ್ಲ ರೆಡ್ ಜನಲ ಚಟ್ಟಗು ಸೇರಿಯಾ ಮೂಲದಾದ ಅಂತಂದ್ರೆ ಮೂಲ ಈ ಮಲ್ಲ ಸೋಕೇಸ್ ಫಿಟ್ ಮಾಲ್ ತಂದುಲ್ಲೆ ಸೋಕೇಶ ತಿಯ ಈ ಮಲ್ಲ ಸಮಾಜ ಸೇವಕಾತ ನಿನ್ನಂತೂ ಏರ ಜನ ಬತ್ತು ಕುಲ್ಲು ದಿಪ್ಪುನಾಗ ಅಕ್ಲಿಗೆ ಬೋರ್ ಆಪುಜಾ ಅಪ್ಪಗ ಅಕ್ಲ ಅಲ್ಪ ಕುಲ್ಲುದು ಮೂಲ ಒಂಜಿ ಮಲ್ಲ LED ಪಾಂಡ ಟೈಮ್ ಪಾಸ್ ಆಪುನು ಎಂಚ ದೇವಾ ಈತೊಂಜಿ ಎಲ್ಲೇ ವಿಷಯ ಮಂಡ್ಯ ಹೋಜೇತ ಲಕ್ ಲಕ್ ಮಾಧವಣ್ಣ ಈರ್ ಪನ್ ಲೆಕ್ಕನೆ ಮಲ ಮಲ ರಡ್ಡು ರೂಮ್ ಕಟ್ಟ ಒಂದಿಲ್ಲ ಮಲ್ಲ ಒಂಜಿ ಹಾಲ್ ಕಟ್ಟ ಒಂದಿಲ್ಲ ಶ್ರೀನಿವಾಸರ ಮಾಧವಣ್ಣ ಎಂಚ ಬನ್ಪೇರ ಅಂಚ ಕಟ್ಟ ಅವಡು ಹಾವು ಬೇರೆ ಇಂಚಿ ಇಂದೇ ಇಂಜಿನಿಯರ್ ಈ ಟಿವಿದ ತೀರ್ತು ಮಲ್ಲ ರ್ಯಾಕ್ ಇಪ್ಪಾಡಿ ಒಂಜಿ ಸರಿ ಕಟ್ಟೊಂಜಿ ಸೀರೆ ತುತ್ತರ್ಲ ಬುಡ್ಪುಜಾರ್ ಬಲೆ ಪೋಯ್ ಇತ್ತೆ ಸರಿ ಕಟ್ಟು ಸೀರೆ ಬಂಗಾರದಾಯ ಪಾಡ್ಜೆಯ ಬಂಗಾರ ಹಾತಿಯೇ ನಮ್ಮ ಐತೆ ಪೋಪು ನೀರ್ನ ಆಫೀಸ್ ಸ್ಟಾಫ್ ನ ಮದ್ಮೇಕ್ ಏನ್ ಪೂರ ಬಂಗಾರ ಪಾಡ್ದು ಬತ್ತಂಡ ಪೂರೆರ್ಲ ಏನನ್ನ ತೂಪೇರು ಅತ್ತ ಈ ಜನ ಲಂಚದೆತ್ತೊಂದು ಜಿಂದು ಪಂಡ್ ಒಡದಿಗೆ ಎಡ್ಡೆ ಬಂಗಾರ ಮಲ್ತದೇರೆಂದು ಪಣ್ಪೇರು ಈ ನಮಿತ್ತು ಅನುಮಾನ ಬರ್ಪುಡಿಯೇ ಸರಿ ಆಂಡಲ ಒಂಜಿ ಚೈನ್ ಬಾಡ್ದು ಬರೋಲಿಯತ್ತ ಬೋಡ್ಚಿಯೇ ಈತೆ ಯಾವು ಇರು ಐಶ್ವರ್ಯ ರಾಯನ್ ತೂತಿಜಾರೆ ಆಲ ಮಲಮಲ್ಲ ಫಂಕ್ಷನ್ ಪೋಂಡಲ ಎಲ್ಲೇ ಒಂಜಿ ಕರಿಮಣಿ ಪಾಡ್ದು ಪೋಪುನಿ ಆಲ್ಡದಾನ ಇಜ್ಜಂದೇನಾ ಈದಲ ಐಶ್ವರ್ಯ ರೈ ಆಗ್ತದ ಬೊಕ ಒಂದು ಮಾತ ಫ್ಯಾಷನ್ ಐತೆ ಓ ಅಮ್ಮ ಅಮ್ಮ ನಿಖಿಲ್ಂಡ ಫ್ಯಾಷನ್ ಬಿಡಿ ಎನ್ನ ಚೈನ್ ಅಂಡಲ ಕೊರ್ಲೆ ಏನ್ ಪಾಡಂ ಬರ್ಪೆ ಅತ್ತಯ್ಯ ಇತ್ತೆ ಮದ್ಮೆದವನು ಬಂಗಾರ ಕಡ್ವೇರ್ ಜಾಸ್ತಿ ಆತೆ ಬೊಡ್ಚಿ ಬಲೆ ಪೋಯ್ ಬಲೆ ಪೋಯ್ ಈ ಪೊಂಜಿನಕ್ಲ ಮನಸಾರ್ಥ ಮನ್ಪೇರ ಭಾರಿ ಬಂಗ ಉಂಟು ಬಟ್ ಏಯ್ ರೆಡ್ ಪ್ಲೇಟ್ ಬಂದ್ ಆ ಬಾಬು 50,000 ದೆತ್ತೊಂದು ಬಾರಿ ಗೊಬ್ಬೊಂದುಲೆಯ ಕೈ ತಿಕ್ಕಂಡ ತಮ್ಮನ ಮಲ್ಪುಡ್ಪೆ ಟ್ರಾಟ ಚಾಪರ್ ಪಿನು ಮಾರಯ್ಯ ಏಯ್ ಏಯ್ ಏನ ಮಾರ ಏನಾರ ಅದ ರೆಡ್ ಆಕ್ಸೈಡ್ ಬಂಡ ಕೆಂಚಿನ ಅತ್ತ ಆ ರೆಡ್ ರೂಮಗು ರೆಡ್ ಆಕ್ಸೈಡ್ ಮಾಡೋರ್ನಂಡ ಎಂಚಿನ ಈ ಸೋಕದ ಇಲ್ಲಗ ಅಂಚತ್ತು ಮಾಧವಣ್ಣ ಎಂಚತ್ತಿಯೇ ಹಾಲು ಕೊಂಚ ಮೊಸೈಕ್ ಪಾಂಡ ಅತ್ತ ನಿಕ್ಲು ವಾ ಕಾಲಡುಲ್ಲರಿಯೇ ಗೋವಿಂದ ಅತ್ಯ ಈ ಇಂಜಿನಿಯರ್ ವಾ ಒಂದು ಜನ ಮಾರೆ ಎದುರುಗು ಮೊಸೈಕ್ಗೆ ಉಲಾಯ್ಗ ರೆಡ್ ಆಕ್ಸೈಡ್ಗೆ ಇದು ವಾ ಪೊರ್ಲು ತೋಚು ಮಾರೆ ಆ ತರೆಗೆ ಆನೆ ಪನ್ನಿ ಅಂದ ದಾಯಗ ಮಾರೆ ಎದುರುಗು ಗ್ರಾನೈಟ್ ಪಾಡ್ದು ಉಳೈದು ರೂಮಗು ರೆಟ್ರಿಫೈಡ್ ಪಾಡ್ದು ಏತು ಪೊರ್ಲು ತೋಜಿತು ಮಾದಣ್ಣ ಇತ್ತೇನೆ ಮೂಕು ಮುಟ್ಟ ಬೈದಿನಿ ಇತ್ತೊಂದು ಕೆಲಸ ಅಲ್ಪಗ ಎದುರುಗು ಒಂಚೂರು ಟೈಲ್ಸ್ ಪಾಡಗ ಬೊಕ್ಕ ಕಾಸ ಒಂದು ಪೊಯ್ ಲೆಕ್ಕನೆ ಉಲೆ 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 ಪಾಡಂ ಪೋಯಿ ಒಂಜಿ ಪಾತ್ರೆ ಪನ್ಪೆ ಕೇನು ಗೋವಿಂದ ಕಟ್ಟನಗ ನಮ್ಮ ದಾದ ಮಾನ್ಪ ಅವೇ ಒರಿಪುನೆ ಇಜೆಂಡ ಅವೇ 10 ವರ್ಷ ಮಟ್ಟ ಬಾಕಿ ಆಪು ಐಕ್ ಪಡತ್ ಇತ್ತೆ ದಾದ ಮಾನ್ಪಡ ಇನ್ ಪೂರ ಮಾನ್ಪಡು ಇಂಜಿನಿಯರ್ ಎದುರುಗು ಗ್ರಾನೈಟ್ ಇಲ್ಲ ಪಿರಾಯ್ತ ರೆಡ್ ರೂಮಗು ರೆಟ್ರಿಫೈಡ್ ಮಾನ್ಪಡು ಏತಾ ಮೇರೆ ಮೆಟೀರಿಯಲ್ ಲೇಯಿಂಗ್ ಪೂರಾ ಸೇರ್ದು ಮೂಜರ್ ಲಕ್ಷ ಚೂಲಯ 3 ಲಕ್ಷ ಆತೆ ಇಲ್ಲು ಬಾರಿ ಪರ್ಲ ಪೂಜಾ ಆತೆಂಡ ಕಾಸು ಇಜ್ಜತಿ ಇರು ಬೋಲೆ ಹಾವ್ ಇಂಚು ಬಲ ಏನಡ ಒಂಜಿ ಡೆಪಾಸಿಟ್ ಉಂಡು ಆಯ್ತು 3 ಲಕ್ಷದೆತ್ತ ನೀಕು ಕೋರ್ಪೆ ಆಂಡ నేను ರುಕ್ಮಿಣಿಡ ಪನೀರ ಬಲ್ಲಿ ಮಾಧವಣ್ಣ ಇರ್ನ ಬುಡಿದಿಡ ಬುಡಿ ಎನ್ನ ಇಲ್ಲದ ಗಡಲ ಬನ್ಪುಜಿ ಆನೆ ಎಲ್ಲ 10 ಗಂಟೆಗೆ ಬಲ ಬೇಲೆ ಪೂರ ರೆಡಿ ಮಾನ್ ಆತ ಒಟರದ ಪೊಂಜೋ ಮಾತ್ರ ಅಂದೆನ್ನದಿತ್ತು ಆ ಒಟರದ ಅರ್ಜೋಲ ಮಾಂಗನಾಯ್ಕಲು ಸಾಲ ಮಲ್ತದ ಎಂಕ್ಲು ಅಡ್ಡ ಸಾದಿಡೆ ಕಾಸ್ ಮಲ್ಪೆರೆ ಪೋಂಡ ಎಂಕುಲ್ ಲೆಕ್ಕ ಸಾಲ ಅದು ಊರ್ ಬುಡೋಡಾವು ಎಡ್ಡೆ ಪಂಡ ವನಜ ನಮ್ಮ ಬಿತ್ತಿಲ್ದ ಬಾಬಣ್ಣೆ ಬೆಟ್ಟಿಂಗ್ ಕಟ್ಟದು ಮುರ್ಕದೇ ಪೋಯರ್
ಆದಿಗೊಂಜಿ ಅಂತ್ಯ ಉಂಡೇ ಉಂಡು. ಸಾಲದಕ್ಕಲ್ನ ಕಾಟ ತಡೆಯ ರಾವಂದೆ ಈ ಊರೇ ಬುಡ್ದು ಪೋಯರ್. ನಗರದಲ್ಲಿ ಬೋಡಾ ಕಮಿಷನರ್ ಪತ್ರಿಕಾಗೋಷ್ಠಿ ಮಂಗಳೂರಿನ ಭಾರಿ ಸೂರ್ಯನ ನಗರದಲ್ಲಿ ಮೂಡಾ ಕಮಿಷನರ ಪತ್ರಿಕಾಗೋಷ್ಠಿ ಮಂಗಳೂರು ಸುತ್ತಮುತ್ತ ಮಂಗಳೂರು ನಗರಾಭಿವೃದ್ಧಿ ಪ್ರಾಧಿಕಾರದಿಂದ ಯಾವುದೇ ಸೈಟ್ಗಳಲ್ಲಾಗಲಿ ಯಾವುದೇ ಫ್ಲಾಟ್ಗಳಲ್ಲಾಗಲಿ ಸ್ಕೀಮ್ಗಳಿರೋದಿಲ್ಲ. ಈ ಬಗ್ಗೆ ಈಗಾಗಲೇ ಸುಮಾರು ಮುಗ್ಧ ಜನಗಳಿಗೆ ಮೋಸ ಆಗಿದೆ ಎಂದು ತಿಳಿದು ಬಂದಿದೆ. ಓದ್ಲಾ ಸರಿ ಓದ್ಲಾ ನಾನು ಈ ಪನ್ನಲೆಕ್ಕ ಗೋವಿಂದಗೆ ಮಿನಿ ಕಾಸು ಕೊಡ್ತಂಡ ಇತ್ತೆ ನಮ್ಮ ಓಡೆ ಪೋಡಿತ್ತಂಡು ತಿರುಪತಿಗೆ ಪೋಡಿತ್ತಂಡು ಮಳೆ ಬರ್ತದ ಐದು ಬುಕ್ಕ ಮೂಜಿ ನಾಮ ಪಾಡ್ದು ಚೆಂಬು ಪತ್ತೊಂದು ನಟ್ಟೊಡಿತ್ತಂಡು ಕೊಂಜ ನಕ್ಲಿ ಏತ್ ಕಾರ್ಬಾರ್ ಮಾನ್ಪಡೋ ಅತೇ ಮಾನ್ಪೊಡು. ಈ ಪನ್ಲೆಕ್ಕ ಯಾನ್ ಮಿನಿ ಆ ಕುದಿಕ್ಕೆ ಗೋವಿಂದಾಗ ಕಾಸು ಮಿನಿ ಕೊಡ್ತುಂಡ ಇತ್ತೆ ಬೇಂದು ಬುಲ್ಪಡಾತು. ಏರೆಗೆ ಫೋನ್ ಮಾಡ್ತಂದುಲ್ಲ ಕಮಿಷನರ್ಗ ಅವು ಗೋವಿಂದಾಗ ಅವು ಸುಳ್ಳು ಸುದ್ದಿ ಬುಡ್ಲೆ. ಗೋವಿಂದ ಅಂಚ ಮಲ್ಪಾಯ್ ಗೋವಿಂದಾಗ ದಾಯಿ ಫೋನ್ ಮಾಡ್ತಂದುಲ್ಲ ಅವು ಎನ್ ಕಾಸ್ಗೆ ನಗ ಇರ್ಕೊರ್ಜಾರತ್ತೆ ಐಕ ಎನ್ನ ಬಂಗಾರ ಪೂರ ಕೊರಿ. ಬಂಗಾರ ಪೂರ ಕೊರಿಯರ ಅತ್ತು ಯಾನೊರ್ತಿ ಅತ್ತು ವತ್ಸಲ ಕುಸುಮಕ್ಕ ಸುಂದ್ರಕ್ಕ ಪೂರ ಕೊರಿಯರ್ ಮಾತಿರ್ಲ ಕೊರಿಯರ ದಾದ ಮಾರೈತಿ ಪನ್ಲತ ಆಂಡ ಸಾರ್ವಜನಿಕ ಪೂಜೆ ಆಂಡ ನನ್ನ ಕುಂಕುಮ ದೇತನಿರ ಬಾಕಿ ಮಂಡ್ಯ ಸರಿ ಜನ್ನಪುರ ಅಂಚ ನಂಕಲ ಒಂಜಿ ಇಲ್ಲು ಬೋರ್ಡು ಪಂಡದು ಆ ಕಾಸನು ಪೂರೆಯನ್ನು ಗೋವಿಂದಗೂ ಕೊರಿಯೇ ನಿನ್ನ ಇಲ್ಲದ ಆಸೆಡೆ ಎನ್ನ 3 ಲಕ್ಷ ರೂಪಾಯಿನು ಮುಖ ತಿನ್ನತ್ತ ಓ ಪೂತಾನಿಯೇ ನನ್ನ ಮಗಳಿಂದ ಅಲ್ಪ ಎಲ್ಲಿ ಬಟ್ಟಿನ ಮಂಡಿ ಹಿಡಿದು ಇಲ್ಲ ಪೋದು ಏನ ಮಗಲಿಗಾನುಂಡ ಕೇನೊಂದು ಬಲ ಪೋ ಯಾನ ಕಾಸು ಮಲ್ಪರೆ ಯಾನ್ ಮೈಕದಿದ್ರು ಕುಲ್ದು ಏತು ದೊಂಡ ಬಿಚ್ಚದಂದೆ ಎಂಕಲ ಆ ಮೈಕೋಗ್ಲ ಮಾತ್ರ ಗೊತ್ತು ಓ ರಕ್ಕಸಿದ್ಯೇ ನಿಕ್ಲೆ ಪುಂಜೋಲೆ ನೆರ್ನಗ ಬುಲಿಪೆರ ಮಾತ್ರ ಗೊತ್ತು ಪೆತ್ತೆ ಓಲ ಗೊತ್ತುಜಿ ಹಾನಿ ಅಕೌಂಟ್ ಕಾಸು ಟ್ರಾನ್ಸ್ಫರ್ ಬಂದಕ್ಕೆ ದಾದ ಬಗಲಿ ಒಂಜಿ ಬ್ಯಾಂಕ್ ಹಿಡ್ದು ಒಂಜಿ ಬ್ಯಾಂಕ್ ಕಾಸನ್ನು ಕೊಂಡೊಣಗ ಲಕ್ಷ್ಮಿಗೆ ಬೇಜಾರಾದ ನನಜಿ ಬ್ಯಾಂಕ್ ಪೋಪಾಲು ಅಪ್ಪಗ ನಿಂಗೆ ಗೊತ್ತುಂಡು ಎನ್ನ ಲಕ್ಷ್ಮಿ ಬೇತೆಲ್ಲಡೆ ಬೋತಾಲದ್ದು ಹೌ ಪಡೆ ಗೋವಿಂದ ಎನ್ನ ಕಾಸನ್ನು ಮುಖ ತಿಂದತ್ತ ಎಂಕ್ಲೆಗೆ ನಾಮ ಪಾಡ್ಯತ್ತ ನಿನ್ನ ಮಂಡೆ ಗೀಸದಿ ನಿನ್ನ ಕಾಲಿ ಚಡ್ಡಿದ ಕಡಪುರ್ಜಿ ಎನ್ನ ಬುದರ್ ಹತ್ತು ಬರ್ತಾನೆ ಆನೆಗೆ ಪಯ್ಯಗೆ ಬೇಗ ಬಲೆ ಆಯಗೋ ಇರೆಗಿಷ್ಟವಣ್ಣ ಕಡ್ಲೆ ಬೇಳೆದ ಪಾಯಸ ಮಲ್ತದ ಇದನ್ನೇ ಕತ್ತುಕೊಲ್ಲುವೆ ಸರಿ ಕಡ್ಲೆ ಬೇಳೆದೊಟ್ಟಿಗೆ ಒಂಜಿ 4 ಚಟ್ಟಂಬಡೆ ಒಂಜಿ 4 ಹೋಳಿಗೆ ಪಾರ್ದೆ ಬಟ್ಟಿಡೆ ಪಾರ್ದೆ ಕ್ಷೇತ್ರಬೋದು ಹೆಂಗ ಪಿಂಡ ಬಿಡು ಬರ್ಬೇನೆ ದೇವರೇ ಪರ್ದು ಬತ್ತಿಯ ನೀರೇ ಡೇರುತ್ತಿತ್ತೆ ಅಡೆಂಕ್ ಬೊಡೈನಾತಿ ಹೋಸ್ತೆ ಬಂತಾರತ್ತ ಇರು ನೀರ್ ಕನೋಡಿ ಕಣಲ ರಡ್ಡು ತುಳಸಿದ ಕೊಡಿ ಲೈಕ್ಯ ಪಾಡ್ದು ಕಣಲ ಗೋವಿಂದ ತಿಕ್ಕಿದ ಜನಯೇ ಬೊಡೈನಾತ್ ನಾಟ್ಯ ಅಂಡ ಓಳ್ಳ ತಿಕ್ಚಿ ಕಳುವೆ ಅಂಡ ತಿಕ್ಕಂದೆ ಓಡಿ ಪೋಪೆ ನಮ್ಮಡಿ ಬಾರಿ ಬಂಗುಡು ನಿಕ್ಯಾನ 500 ರೂಪಾಯಿ ದಿನಕ್ಕೂ ಕಣತ್ತು ಕೊರಿಯ ಅಂಡವೇನು ಮುಕ್ಕು ತಿನ್ನದು ಕೂತ್ರೆ ಕೂಡ ಬುಲ್ಪೋಯ್ತೇನೆ ಯಾನ್ ಎನ್ನ ಧನಿನ ಚಡ್ಡಿನ ಪಡ್ತೆ ಅಂಡ ಗೋವಿಂದೆ ಎನ್ನ ಚಡ್ಡಿನ ಪೀರ ಪೊಲ್ಲಿರ ತೀರಂದು ಲೆಕ್ಕ ಪಡ್ತು ಪಾಡಿ ಅತ್ತ ಅಮ್ಮೋರಿ ಗೋವಿಂದೆ 3 ಲಕ್ಷ ರೂಪಾಯಿ ಕಾಸನ್ನು ನಿಂಗೆ
ಇರು ತಿಂಗಳು ಕಡಪುಟ್ಟ ಕಾಸನ್ನು ಮಾತಾಯ ಕೊರ್ತಿದ್ದ ಯಾನಿದ್ದ ಬೂಲ್ತದಲ್ಲ ಬುಡನು ಇತರ ಸೆಲ್ಫಿ ಕಡಪುಡ್ವೆ ಫೋಟೋನು ಕಡಪುಡ್ಯ ಈರ್ನ ಬುಲ್ಪುಡ್ಚಿ ನೆಕ್ಸ್ಟ್ ಟೈಮ್ ಈರು ಊರಿಗೆ ಬಂದಾಗ ಯಾರ್ಲ ಈರ್ಲ ಗೋವಾ ಟ್ರಿಪ್ ಹೋದ್ ಎಂಜಾಯ್ ಮಲ್ಪುಗ ಹಲೋ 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 ಏ ಪೊಲ ಕಟ್ಟು ಮಲ್ಪಂದಿನ ಫೋನು ಇದು ಫಸ್ಟ್ ಟೈಮ್ ಕಟ್ಟು ಮಲ್ದಿರ ಗೋವಿಂದೆ ನೆಟ್ಟ ರೋಮ್ಯಾನ್ಸ್ನ ಕಟ್ಟ ಮಲ್ತರು ದೆಗುಮ ಅಂತ ಕಾರಣ ರುಕ್ಮಿಣಿ ಅಕ್ಕ ದಾಯಿಗೆ ಮನಿ ಬಂದೆ ಕುಲಿದ ಪಾತೇರಿಯಾ ಮಲ್ಪನ ತಪ್ಪನ ಮಲ್ತದೆ ಉದ್ದಿನ ತೂಲ ಮನಿ ಬಂದೆ ಕಾನೆ ಅಂಡ ಬಗ್ಲು ಮೋನೆ ದಾಯಿ ನೆಲಕ್ ಪಾರ್ದ ದಾ ಯಾನ್ ಕೇರಳ ಎಟ್ಟ ಜಾಗೆ ಗದಿಯರ ಯಾನ್ಲ ಉಪ್ಪು ಜಾನ್ಲ ಎಟ್ಟ ಜಾಗೆ ಹೋಪೆ ತೂಲೆ ದಾದಲ ಬಗ್ಲಂತಿ ಚಳಿಪಲ ಅಂದು ದಯ ಈ ದಾನೆ ಮನಿ ಬಂದೆ ಉಂತು ನಿ ನಿಕ್ಲೆಗ್ ಮಾತೈತಿಚ್ಚ ಯಾನ ಬಂಡಿ ನಿಕ್ಲೆಗ್ ಬಲೆ ಕೊಡ್ಲೆ ಕಾಸು ಎಂಕ್ಲೆಗ ಮತ್ತೆ ಗೊತ್ತಿ ಜಂಕ್ಲೆ ಕಾಸ್ತಿ ಕೂಡ ಆತಿ ಇದೇ ಕೊರ್ಪಣ ಇಜ್ಜ ಬನ್ ಇದೇ ನನ್ನ ಚಾನಲ್ ಗೊತ್ತು ಕುಂದ ಕಾಸು ಬಂಗಾರ ಮಾತ ಕೋತುಂಡು ಎಂಕ್ಲೆಗ ಮತ್ತೆ ಗೊತ್ತಿ ಜಂಕ್ಲೆ ಕಾಸ್ತಿ ಕೂಡ ಆತಿ ಈತನೆ ಮಾತೆ ಆಂಟಿ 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 ಅಮ್ಮನು ಬರೋ ಬತ್ತ ತೂಲೆ ಆಂಟಿ ಅಮ್ಮ ಬರಲೊಂದುಳ್ಳೇರ ಆಂಟಿ ಬಲೆ ಬಲೆ అమ్మ అమ్మ దాదాండమ్మ పనులేమ్మ ఆంటీ నకులు బత్తేరు పనులేమ్మ దాదాండమ్మ అమ్మ అమ్మ దాదాండమ్మ దాదాండియా అయ్యో విషా నా ఇంచ మల్తోండ శీలా పోయ్ పోయ్ హాస్పిటల్ పోయ్ దాదాండు పోయ్ బలే తెల్తోలే ಬೇಗ బలే బలే పోయ్ తెల్తోలే అత్తక్క మొలకి విషకెత్తున్న దాదా అత్తుండు ఒక దాదా ఆదు పోడు దినాలు ఇల్లడే బరుందు పోందిత్తత ఆయడదారని దాదాను ఆదు పోడు అవంచత్తు ಡಾಕ್ಟರ್ ಎಂಚೋಲೇರು ಪೇಷಂಟ್ ದಾಲ ತೊಂದರೆಜಿ ಹುಷಾರಾಪೇರು ಕರೆಕ್ಟ್ ಟೈಮಿಗೆ ಲೆತೊನ್ ಬೈದೇರು ಆಯ್ತಾದ ನನದಾಲ ಬಂಗೈಜಿ ಮೂಲು ಪಿಂಕಿಯರು ಯಾನೆ ಡಾಕ್ಟ್ರೆ ತೊಂದರೆಜಿ ಅಮ್ಮ ಅಪ್ಪೆರೆಗೆ ಹುಷಾರಾಪೇರು ಇತ್ತೆ ಪೊತ್ತುಲೆ ಅಪ್ಪೆರೆಗೆ ಪೊತ್ತುಲೆ ಪೊಲೆ ಮಗ ಹಾ ಶೀಲಾ ಪನ್ಪುನ ಪೇಷಂಟ್ ಓ ವಾರ್ಡು ಉಲ್ಲರು 225 ಸೆಕೆಂಡ್ ಫ್ಲೋರ್ ಓಕೆ ಥ್ಯಾಂಕ್ ಯು ಅಂಚಪ್ಪ ನೋಡ್ಚಮ್ಮ ಇರಕ್ ದಾಲ ಆಪುಜ್ಜಿ ಸಾರಿ ಪಿಂಕಿ ಶೀಲಾ ದಾಯಿ ಇಂಚ ಮಲ್ತಾರೆ ಏನನ್ನ ಕ್ಷಮೆ ಮಲ್ಪುಲೆ ಶೀಲಾ ಶೀಲಾ ವಾಟ್ ಇಸ್ ದಿಸ್ ಶೀಲಾ ಈ ದಾಯಿ ಇಂಚ ಮಲ್ತೊಂಡ ಪನಿಯಾ ಅವು ಅವೆಂಚಿನ ಪನ್ಲೆಯಾ ಶಿವಕುಮಾರ್ ಪಂಡ್ ಎನ್ನ ಕಾಲೇಜ್ ಮೇಟ್ ಎನ್ನ ಕಂಡ ನಿನ್ನ ಫ್ರೆಂಡ್ ಎನ್ನ ಕಂಡ ನೀ ಸೈತ್ ಬುಕ್ಕ ಎಂಕ್ಲೆನ ಇಲ್ಲಡೆ ಬತ್ತಿತ್ತು ಯಾನ್ ನಿಕ್ಕೋಸ್ಕರ ಮದ್ಮೆ ಒಂದೇ ಕಾತೊಂದುಲ್ಲೆ ಎನ್ನ ಮದ್ಮೆ ಅಲ್ಲ ಅಂದಕ್ಕೇನೊಂದಿತ್ತೆ ಯಾನ್ಲ ಇಲ್ಲ ಎಲ್ಲೆಲ್ದಿಂಚಿಲ್ಲ ಒಟ್ಟುಡಿತಿನಗಲು ಎಂಕ್ ಬುದ್ಧಿ ತಿಳಿದಿಂಚಿಲ್ಲ ಯಾನ್ಲ ಲವ್ ತಂದುಲ್ಲೆ ಆಂಡ ಜಾತಿ ನಮ್ಮನ್ನು ದೂರ ಮಲ್ತಂಡು ಈ ಮದ್ಮೆ ಅದು ದೂರ ಆಯ ಎಂಕೆ ಎನ್ನ ಕಂಡ ನಿನ್ನ ಬುಡ್ದು ಬೇತೆ ಅಣ್ಣನು ಎನ್ನೆರನೇ ಅಪ್ಪುಜ್ಜಿ ಆರು ಸೈತಿನ ದಿನ ಯಾನೇ ಸೈಯೋಡೊಂದಿತ್ತೆ ಅಂಡೆ ನಮ್ಮ ಮಗಳಿಗಾದು ಯಾನ ನನ್ನಲ್ಲ ಬದುಕೊಂದುಲ್ಲೆ ಯಾನ್ ಲಾತೆ ಈ ಜನ್ಮೋಡು ಮದ್ಮೆ ಆಪುಂಡ ನಿರನ್ ಮಾತ್ರ ನಿಕ್ ಬೋಡಾದ ಏತು ವರ್ಷಲ ಯಾನ್ ಕಾಪುವೆ ಎಂಕಿ ಬಲತ್ಕಾರಡು ಬೊಡ್ಚಿ ನಿನ್ನ ಮನಪೂರ್ವಕ ಸ್ವೀಕಾರಡು ಬೋಡು ಎಂಕೊಂತೆ ದುಡ್ಡು ಬೋಡಿತ್ತಂಡು ಅಂಚ ಶಿವನ ಇಲ್ಲಾಗ್ಪೋಯೆ ಲೋನ್ಗೆ ಅಪ್ಲೈ ಮಲ್ದಿತ್ತೆ ಲೋನ್ ಸ್ಯಾಂಕ್ಷನ್ ಆಪುಂಡ ಲೇಟ್ ಆಪುಂಡು ಪಂಡೇರು ಬ್ಯಾಂಕ್ ತಗ್ಲು
ಶಿವುಡ 3 ಲಕ್ಷಕ್ಕೆ ತೊಂಡೆ ಕಾಸ್ಗಾದ ಐಪಾಡ್ನಿ ಕಂಡೀಷನ್ ಗೊತ್ತುಂಡೆ ಅತ್ತಯ್ಯ ನೀಕ ಆತ ಕಾಸದಾಯ ಬೋಡಿತ್ತಂಡ నీకులేర్ల ఎన్నట పాత్రం దిచ్చండు అండ యాన్ మాత్ర నిక్లు మాత్రన్ల అక్క మెగ్ది భావనటేనొంದೆ ನಿಕ್ಲು ಮಾತ ಈ ವಠಾರ್ನ ಬುಡ್ದು ಬೇತೆ ಕಡೆ ಫ್ಲಾಟ್ಗೆ ತೊಂಡು ಪೋಂದುಲ್ಲಾರಂದು ಗೊತ್ತಂಡು ನಿಕ್ಲೆನ ಬುಡ್ದಿಪ್ಪೆ ರಾವಂದೆ ನಿಕ್ಲನೊಟ್ಟಿಗೆ ಇಪ್ಪೋಡು ಪಂಡು ನಿಕ್ಲೆಗ ಗೊತ್ತಾವಿಂದ ಲೆಕ್ಕ ಯಾನ್ಲಾ ಗೋವಿಂದಗ 3 ಲಕ್ಷ ಕೊರಿಯೆ ಅವು ದಾದ ಪಂಡ ರುಕ್ಮಿಣಿ ಅಕ್ಕ ಬುಕ್ಕ ವಟಾರ್ ತಕ್ಲೆಗ ಈರು ಫ್ಲಾಟ್ ಕೊರ್ಪ ಅವರಿಗೆ ಮೊಲೆಗ್ಲ ಗೊತ್ತಾಂಡ ಆ ವಿಷಯ ಇರೆಗ್ಲ ಬಂತೇರ ಅಕ್ಲೆಗೆ ಏರೆಗ್ಲ ಏನಂತುಂಡ ಆಪೂಜಿ ಆಯ್ಕೆ ಯಾನಿತ್ತೇನ ಪಂಚಾಯತ್ಗೆ ಅನ್ಬೋಡ ಅತ್ತತ್ ಎಂಕ್ಲ ಅಕ್ಲನೊಟ್ಟಿಗೆ ಪೋಡೊಂದು ಆಸೆ ಅವೇ ಅಪಾರ್ಟ್ಮೆಂಟ್ ಎಂಕ್ಲೊಂಜಿ ಫ್ಲಾಟ್ ಕೊರ್ಪ ಅವರ ಕುರಿ ಬೂರ್ಂಡು ಫ್ಲಾಟಾ ಗೆಪ್ಪದು ಕೊರೊಳ್ಳಿ ಆಂಡಾಯ್ ಕೊಂಚ 3 ಲಕ್ಷ ರೂಪಾಯಿ ಕೊರೊಡಾಪು 3 ಲಕ್ಷನಾ ಓಕೆ ಆನೆಲ್ಲ ವ್ಯವಸ್ಥೆ ಮಲ್ಪೆ ಅಂಡ ಇರು ಫ್ಲಾಟ್ ಮದೆ ಪರಬಲ್ಲಿ 3 ಲಕ್ಷ ಕೊರಿಬೋಕ ಈರು ಮಾತ್ರ ಬುಂಡಲ್ಲ ಯಾನು ಮಾತ್ರ ಬುಡು ಪೂಜಿ ಅಲ್ಪನೆ ಕೊರ್ಪಾವಡು ಅಲ್ಪನೆ ಕೊರ್ಪಾಗ ಗೋವಿಂದ ದಾದಾ ಈರ್ಲ ಗೋವಿಂದ ಕಾಸ್ ಕೊರಿಯಾರ ಹಾ ಅತ್ತು ಮಾರೈದೆ ಎಂಕುಲ್ ತಾನೋ ತತ್ತದು ಗುವೆಲ್ಗು ಬುರ್ಯ ಈ ನಾಡದು ಪೋದು ಬುರ್ದತೆಯ ಗೋವಿಂದ ಪಂಡೆಯರ್ ಆಯ ನಿಕ್ಲೆಗ ದಾದ ಮಲ್ತೆ ಆಯೆ ಎನ್ನ ಕುಟುಂಬದಾಯೆ ಆಯೆ ಎಂಕ್ಲೆಗ ಮೂಡದ ಫ್ಲಾಟ್ ಕೊರ್ಪಾವೆ ಪಂಡು 3 ಲಕ್ಷದ ತೊಂದ್ಪೋಯೆ ಕಮಿಷನರ್ ಪೇಪರ್ ಸ್ಟೇಟ್ಮೆಂಟ್ ಕೊರಿಬುಕ್ಕು ಎಂಕ್ಲೆ ಗೊತ್ತಾಂಡು ಮೂಡದ ಪ್ರಾಜೆಕ್ಟ್ ಓವುಲ ಇಚ್ಚಿಂದು ಇತ್ತೆ ಗೋವಿಂದನ ಮೊಬೈಲ್ ಏಪ ಫೋನ್ ಮಂತನಲ್ಲ ಸ್ವಿಚ್ ಆಫ್ ಇಂಚಿ ಫ್ಲಾಟ್ ಕೊರ್ತನ ಕಾಸುಲ ಪೋಂಡು ಶಿವು ಕೊರ್ತನ ಕಾಸು ಟೈಮಿಗೆ ಸರಿಯಾದ ಕೊಡ್ಜಿಂಡ ಆಯ ಮದ್ಮೆ ಅವಡು ಪಂಡು ಕಂಡೀಷನ್ ಪಡೆದಿತ್ತೆ ಎಂಕವ್ ಮನಸ್ಸಿಜ್ಜ ಅಂದೆ ಈ ನಿರ್ಧಾರಕ್ಕೆ ತೊಂಡೆ 4 ದಿನ ಬದುಕಂಡಲ 10 ಜನಕ್ಕೆ ಉಪಕಾರ ಮಂತು ಸೈಯೋಡು ಪಂಡದಿಯ ನಮ್ಮೆ ಪಂತೇನ್ ಪಂಡದು ಎಂಕ್ಲನೆ ಕೆರಿಯಿ ಆಯೆ ತೂವರೆ ಎಂಚ ಉಲ್ಲೆ ಆಯ್ ತೂವರೆಗು ಮಲ್ಲ ಡ್ರಮ್ ದಲೆ ಕೊಲ್ಲೆ ಆಯನ ಫೋಟೋ ಮಿನಿ ಉಂಡ ಹಾ ಎನ್ನಡ ಆಯನ ಸೆಲ್ಫಿ ಉಂಡು 1 ಮಿನಿಟ್ ಗೋವಿಂದ ಇಂಚೆ ಮಲ್ತಿನ ಔಷಿಲ ಎಂಕ ಚೂರು ಬೇಲೆ ಉಂಡು ಯಾನ ಬೊಕ್ಕ ಬರ್ಪೆ ಶೀಲಾ ದಾಯಿಗಿಂಚ ಮಲ್ತ ಶೀಲಾ ಎನ್ನ ದುಡ್ಡುದ ಅಹಂಕಾಡು ನೀನು ಪಡವೆ ಪಂದಿದ್ದೆ ಐ ಆಮ್ ವೆರಿ ಸಾರಿ ನಿಕ್ಕು ಕೊರಿನ 3 ಲಕ್ಷನು ಈ ಎಂಕು ಪಿರ ಕೊಡೊಡ್ಚಿ ನಿಕ್ಕು ಯಾಪಲ ಮದ್ವೆ ಆವಡೊಂದು ನಿಕ್ಕು ಮನಸಾಂಡ ಏನನ್ನು ಮಾತ್ರ ಮದಿ ಪೊಡ್ಚಿ ಜೀವನ ಪೂರ್ತಿ ನಿಕ್ಕೋಸ್ಕರ ಯಾನ್ ಕಾತೊಂದೇ ಪುವೆ ನಿನ್ನ ಮಗಲು ಎನ್ನ ಮಗಲಿತ್ತಲಕ್ಕ ಶೀಲಾ ಸಾರಿ ಶಿವು ಸಾರಿ ಎಂಕ್ಲ ಮಾತ ನಿಖಲ್ನ ಬಗ್ಗೆ ತಪ್ಪೆಣದಿತ್ತ ಶೀಲಾ ಒಂಜಿ ಪಾತ್ರ ಪನ್ಪೆ ನಮ್ಮ ಸಮಾಜೋಡು ಕಂಡ ನಿಜ್ಜಾಂದಿ ನಕ್ಲೆಗ ಬೇತೆನೇ ರೀತಿಡ್ ತೂಪೇರು ಪೊಣ್ಣು ಸೈತಿಂಡ ಆಣ ಏ ತಾಂಡಲ ಮದ್ಮೆ ಆವುಲಿ ಅಂಡ ಕಂಡನಿ ಸೈತಿಂಡ ಪೊಣ್ಣುದಾಯ ಮದ್ಮೆ ಆರೆ ಬಲ್ಲಿ ಶೀಲಾ ಈರ್ ದಾಯಗ್ ಶಿವುನ ಮದ್ಮೆ ಆರೆ ಬಲ್ಲಿ ದಾಯ ಪಂಡ ಆರ ಎಲ್ಲೇ ಒಪ್ಪು ನಡ್ದಿಂಚಿ ಇರೇನು ಮಸ್ತ್ ಪ್ರೀತಿ ಮಲ್ತೊಂದುಲ್ಲೇರು ಪಿಂಕಿನ ಭವಿಷ್ಯಗಾಂಡಲ ಈರ್ ಮದ್ಮೆ ಆವುಡೆ ಅಂದ ಶೀಲಾ ಏತು ವರ್ಷ ಒಂಟಿಯಾದ ಜೀವನ ಮಲ್ಪುವ ಈ ಶಿವನು ಮದ್ಮೆ ಅಲ್ಲತ್ತ ಶೀಲಾ ಶಿವು ಈರಿಗೋಸ್ಕರ ಈತು ವರ್ಷ ಕಾತೊಂದೇ ಇತ್ತೇರು ಶೀಲಾ ನಿನ್ನ ಪ್ರೀತಿ ನಿನ್ನ ನಾಡೊಂದು ಈಡೆ ಮುಟ್ಟ ಬತ್ತಿಂಡು ಪೋರ್ಚಿ ಬನ್ನೇರ ಬಲ್ಲಿ ಪ್ಲೀಸ್ ಮದ್ಮೆ ಅಲ ಅಂದಮ್ಮ ಎಂಕ್ ಅಂಕಲ್ ಪಣ್ಣ ಮಸ್ತ್ ಇಷ್ಟಮ್ಮ ಒತ್ತೋನ್ಲೆ ಶೀಲಾ ಪಿಂಕಿನ ಭವಿಷ್ಯಗಾಂಡಲ ಯೋಚನೆ ಮಲ್ಪೋಡತ್ತೆ
ಅಂದಶೀಲ ಮುಕುಲ್ ಪೂರ ಈತ್ಕೇನೊಂದುಲ್ಲೇರೆ ಈ ದಾಯಿಗೆ ಒಪ್ಪು ಜನಲ್ಲ ಅವತ್ತಂದೆ ನಿಕ್ಕೋಸ್ಕರ ಮದುವೆ ಅಂದಾನೆ ಈತ ವರ್ಷ నుంచి ಕಾತೊಂದುಲ್ಲೆ ಪ್ಲೀಸ್ ನನ್ನಾಂಡ ಒಪ್ಪುಲ ಈ ರೊತ್ತೊಂಡ ಅಕ್ಕನ ಸ್ಥಾನೋಡುಂತುದು ಹೆಂಕ್ಲು ಈರ್ನ ಮದ್ಮೆ ಮಲ್ಪುವ ನಿಕ್ಲು ಮಾತ ಎನ್ನ ಅಕ್ಕ ಮೆಗ್ದೆ ಇತ್ತಿರ್ಲೆಕ್ಕ ಈತೊಂಜಿ ವಿಶ್ವಾಸಟು ಒತ್ತಾಯ ಮಲ್ಪುನಗ ಇಜ್ಜಿಂದ ಎಂಚ ಪನ್ಪುನು ನಿಕ್ಲನ ಇಷ್ಟನೇ ಎನ್ನ ಇಷ್ಟ ಈ ಗೋವಿಂದಗೂ ದುಡ್ಡು ಕೊರ್ನಾಡ್ದವರ ನಮ್ಮ ಇರುವೆಲ್ಲ ಒಂಜಾ ಒಂದುಲ್ಲ ಗೋವಿಂದ ಅಣ್ಣ ಅక్కడ పోయారు ఇర్పిదేవలే ఇదేవలే ఓళ్ళ తిడిదిన్ సైతేనా తెరి అವೆಲ್ಲ తెత్తేరి ಒಂಜಿ ಚೂರು ಹೆಚ್ಚು ಕಮ್ಮಿ ಆಪುಂಡಲ್ಲ ಎಲು ಮುಲ್ಲೆ ಪೋಲ್ತುದು ಡ್ರಮ್ ದಿಂಜದುವೇರು ಎಕ್ಸ್ಕ್ಯೂಸ್ ಮೀ ತುಕೆ ಲೆಕ್ಕಲೆ ಅತ್ತ ನಿಕ್ಕ ಅಗುಲು ಆಕನಾಗ ಒಂಜಿ ಪಾತೆರ ಬಂಡ್ರಾಜ ಮಾರ ಯಾಂ ಬೈದ್ವತ್ತ ಓಡೆ ಬಲ್ಪಿನಿಯೇ ಒಂಜಿ ಪೆಟ್ಟು ಮೂರ್ನಾಗ ನೀರು ಉಲಾಯ್ ಪಾರ್ಪೋತಾರತ್ತ ಈರ್ನ ಬಾಡಿದಿ ನವನ ಪಾತೆರ ಬರ್ರವಲ್ಲಿ ಈರು ಉಲಾಯ್ ಪೋದು ಚಿಲ್ಕ ಬಾಡ್ಜಿ ಅಡ್ಡ ಯಾಲ್ಲ ಉಲಾಯ್ ಬೈದ್ವತ್ತ ಇದಾಲ ಟೆನ್ಷನ್ ಮಲ್ಪೊಡ್ಚಿ ಈ ಸರ್ತ ಸಂಬಳ ಕೊರ್ನಾಗ ನೆತ್ತಲ ಸೇರ್ಪಾದು ಕೊರ್ಪೆ ಓ ಯಾವ್ ಇನ್ನ ಸಾವಸ್ಯಾವ್ ಓಯ್ ಓಯ್ ದಾಲ ಆಪುಜಿ ಮಾರ ಅತ್ತೆಗೆ ಬೋರ್ತು ದೇವೇರ್ ಮಲ್ಲ ಎಲುಪದಲ್ಲ ಪೆಟ್ಟಾತ ಕವನ ದಾನಿ ಮುಲ್ಪ ಈ ನನ್ನ ಏತ ಜನಕ್ಕ ಮೋಸ ಮಲ್ದ ಮೋಸ ಯಾನ್ ಹೋ ಈ ಆನೆ ವಿಷಯ ಪಾತಿರಂದುಲ್ಲನ ಆಗೇನ್ ಏಸ್ ಸರ್ತಿ ಬಂಡೆ ಇಂಚೆ ಬರೋ ಮಲ್ಪೊಡ್ಚಿಂది ಆಡೆಸ್ರ ಧರ್ಮಗ್ ಎನ್ನ ಬುದರ್ ಬುರಾಲ್ ಓ ಅಂಚಾಂಡ ಈ ವಟಾರದ ಪೊಂಜಕ್ಲೆಗ್ ದಾಲ ಮಲ್ತಿ ಜನ ವಟಾರ ಪೊಂಜು ದಾದ ಬನೊಂದುಲ್ಲ ಗೋವಿಂದ ನಿನ್ನ ನಾಟಕ ಯಾವ್ ಎಂಕ ನಿನ್ನ ಪೂರ ವಿಷಯಲ ಗೊತ್ತಾಂಡು ಪಾಪ ದಾಲ ತೆರಿಯಂದಿನ ಪೊಂಜೋಕ್ಲೆಗ್ ಫ್ಲಾಟ್ ಕೊರ್ಪೆ ಪಂಡ್ ಮೋಸ ಮಲ್ಪರೆ ನಿಕ್ ಎಂಚಾಂಡ ಮನಸ್ ಬತ್ತಂಡು ಈ ಮಲ್ತಿನ ಕೆಲಸಗೂ ದೇವರ್ ಖಂಡಿತ ನಿಕ್ ಮೆಚ್ಚಾಯರು ದೇವೇರ್ ಎನ್ನ ಅಮ್ಮೇರು ಬಂಗ ಬುಡ್ದು ಮಲ್ದಿನ ಕಾಸನು ಎನ್ನ ದೊಡ್ಡಪ್ಪ ದಿಂಗದು ಆರ್ ಬಾರಿ ಮಲ್ಲ ಜನ ಇರು ಹರಿಗ್ ದಾದ ಮಲ್ತಿರು ದೇವೇರ್ ಅವೇ ಟೆನ್ಷನ್ ಎನ್ನ ಅಪ್ಪೆಮ್ಮೆ ತೀರ್ಪೋಯರು ಜೆಪ್ಪರ ಜಾಗದ ಅಂತಿನ ಯಾನು ಹೋಟೆಲ್ಡ್ ಬೆಂದಿದ್ದ ದಿನಗೆತ್ತೊಂದಿತ್ತೆ ಅದಾಗ ದಾದ ಮಲ್ತಿರು ದೇವೇರ್ ರಾತ್ರಿ ಪಗಲು ಬೆಂದು ರಾತ್ರಿ ಕಾಲೇಜ್ ಪೋದು ವಿದ್ಯಾವಂತೆ ಡಿಗ್ರಿಗೆ ತೊಂಡೆ ಮುಂದು ಪೂರ ಎನ್ನ ಪರಿಶ್ರಮಡು ಆ ದೇವರೆಡ್ದತ್ತು ಈತ ಬಾಕತೆ ಪಂಡಲ ಎನ್ನ ನಂಬುನ ಸ್ಥಿತಿ ಡಿಚ್ಚಿ ಒಂದು ನಿಕ್ಕ ಕತೆ ಆತ ಒಂದೇನ ಜೀವನದ ವ್ಯತೆ ಏನ ಬನ್ನಿ ಯಾನು ಮೋಸ ಮಲ್ತೇನೆ ಯಾನತೆ ಮಲ್ದಿನ ಮೋಸ ತನಿಕ್ಕು ಇತ್ತೆ RTO ಆಫೀಸು ಪೋ ಅಲ್ಪಾಲೊಂಡು ಲಂಚ ಒಂಜಿ ಕಾಲೇಜ್ ಸೇರಪೋಂಡ ಡೊನೇಷನ್ ಪನ್ಪಿನ ಲಂಚ ತಾಯಿಗೆ ಒಂಜಿ ಜಾಗಗೆ ತೊಂದು ಕಮಿಷನ್ ಪನ್ಪಿನ ಲಂಚ ಆಸ್ಪತ್ರೆ ಗೌರ್ಮೆಂಟ್ ಆಫೀಸು ಪೊಲೀಸ್ ಸ್ಟೇಷನ್ ಪೂರ ಕಡೆಟ್ಲ ಲಂಚ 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 ಅಗುಲಿ ಏರ್ ಮಲ್ತಿನಲ್ಲ ಮೋಸತ್ತು ಯಾನ್ ಮಲ್ತಿನ ಮೋಸತ ಕವನ ಆ ನಿನ್ನ ಪಪ್ಪಡ ಬತ್ತು ನಿನ್ನ ಮದ್ಮೆ ಪನ್ನಗ ನಿನ್ನ ಪಪ್ಪ ಪನ್ನಿಲ್ಲ ಉಂದೇ ಪಾತೆರ ಕುಡ್ಲಾಡ್ ಇಲ್ಲಿತ್ತಿಂದ ಮಾತ್ರ ಪೊಣ್ಣು ಕೊರ್ಪೇನ್ ಸೊ ಯಾನ್ ಆನ್ಯ ಡಿಸೈಡ್ ಮಲ್ತೆ ಎನ್ನಲ ಒಂಜಿ ಇಲ್ಲು ಕುಡ್ಲಾಡು ಪೊಡೊಂದು ದಯಪನೆಂಕ್ ಈ ಬೋಡುತ್ತು ನಿನ್ನ ಪ್ರೀತಿದೆದುರು ಆ ಪೊಡ್ಜನ ಮುಗ್ಧತೆ ಪೂರ ಎಂಕ್ ಮಲ್ಲ ವಿಷಯನ ಅತ್ತೆಂಕ್ ಯಾನ್ ಈತು ಪೂರ ಮಲ್ತಿ ನಿಕ್ಕೋಸ್ಕರ ನಿನ್ನ ಮೋಕ್ಯಗೋಸ್ಕರ ನಿಕ್ಕೆನ್ನ ಮೆತ್ತು ಮೋಕೆ ಎತ್ತಿಂದ ಎಲ್ಲೆನ್ನ ಇಲ್ಲೋಕ್ಕೆಲ್ ನಿಕ್ ಬರೋಲಿ ಸಾರಿ ನಮ್ಮ ಇಲ್ಲೋಕ್ಕೆಲ್ ಯು ಆರ್ ಆಲ್ವೇಸ್ ವೆಲ್ಕಮ್
ದಾದ ಅವಸ್ಥೆ ನನ್ನ ಡೆಕೋರೇಷನ್ ಮುಗಿದೀಜೆ ಮಾರ ನಿನ್ನ ಓ ಎಲ್ಲ ಬೇಲೆ ಪೂರ ಮುಗಿದಲ್ಲಿ ಅವಂದೆ ದನಿ ನಮ್ಮ ಇಲ್ಲೋ ಕೆಳಗೆ ಮಿನಿಸ್ಟರ್ ನಗಲೆ ಮತ್ತೆ ಬಂತಿನತೆ ಇನಿ ಮಿನಿಸ್ಟರ್ ನಗಲೇನು ಎರೆಲ್ಲ ಪಂತಜಿಯ ಇನಿ ಇಲ್ಲದ ಗುಲೆ ಒಟ್ಟದು ಎಲ್ಲೆ ಮಟ್ಟಿಡು ಪೂಜೆ ಪೂರ ಮುಗಿಪು ಬೊಕ್ಕ ಬೈಯಾಗಿ ಟೆರೆಸ್ ಇಡು ಫುಲ್ ಡಿನ್ನರ್ ಪಾರ್ಟಿ ದನಿ ಡಿನ್ನರ್ ಅಂಚೊಪ್ಪಡಿ ಇನಿ ಲಂಚೇ ಗೌಜಾ ಪಿಲಕ ತೋಜುಡು ಓ ಇಲ್ಲೇ ಉಂಟು ನೆಕ್ಲಿ ನೀರು ಮಾರ ಬಂತೀನಿ ಓ ದೇವರ ಸುಂದರ ತೂಲಯ ಇಲ್ಲ ತೀರ್ನ ಮನಸ್ಸಿತ್ತನ್ನ ಹಾಗಾಕಿ ನಿನ್ನ ತಿಗಲಿಗೆ ಹಾಕದ ಸಾಯ್ಪ ಓ ಮಾರಿ ಸಂತೆ ಇಂದು ಮಾತ ಎಂಕ್ಲ ದುಡ್ಡುಡೆ ಕಟ್ಟನ ಅಂದೆ ಎಂಕ್ಲ ದುಡ್ಡುಡೆ ಕಟ್ಟನ ನಿಕ್ಕಲು ಕೊರ್ನ ಕಟ್ಟನ ಎಂಕ್ಲೆಲ್ಲ ಗಾಡ್ದೆತ್ತನ ನಮ್ಮ ರೋಟ್ ಒಂದು ನೆಂಚಿನ ಗಲಾಟೆ ಅಂತಾನೆ ಪಲ್ಲೆ ಹೆಚ್ಚಿನ ಬಲೆ ಪೋಯ್ ಸಮ ನಮ್ಮ ಪೋಯ್ ಎನ್ನ ಮೂಲುಂಡ ಈ ಬಡ್ಡೆ ಬಚ್ಚೋಡಿ ಎರ್ಯಾರ ಬಡದಿ ಎರ್ಯಾರ ಪೊಯ್ಯ ಬಲೆ ಧರ್ಮ ಬಡ್ಡಿ ಬಡದಿ ಆತು ಪೊಯ್ ಪೊಯ್ ಅದು ಏನ ಪೊಯ್ ಓ ಮಾದಣ್ಣೆ ಬಲೆ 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 ಎಂಕೋ ಇಲ್ಲೋಕ್ಕೆಲ್ದ ಮಂಡೆ ಚೋಡಿ ನಿಗಲೆ ಬಂದ್ರೆಗೆ ಆಜಿ ಉಮ್ಮೆಡ ಪಂತ್ಯಾನ ಬಲೆ ಬಲೆ ಇಲ್ಲು ತುಲಿ ಬಲೆ ಬಲೆ ಕುಲಿ ಕುಲಿ ಸೋಪಡು ಕುಲಿ ಏನು ಸೋಪದು ನಿನ್ನ ಸೋಪ ನಮಗ ನಿಕ ಶಾಪ ಫ್ರಿಡ್ಜ್ ಅವು ದೇವರನ ಕೊನೆ ತುಲಿ ತುಲಿ ಕೋಲ್ಡ್ ಕುಳ್ಳೆ ನಮಗ ಅವು ದೇವರನ ಕೊನೆ ಅಂದೆ ಮಿತ್ತನಲ್ಲ ಸುಮಾರುಂಟು ಉಲಾಯ್ತುಲೆ ನುಟ್ಟುಗಳ ದೇವರುಲೆ ರತ್ತ ಅವ್ರದುಲೆ ಅಕ್ಕ ಇರ್ಲು ಜರ ದಾದಾ ಗೋವಿಂದ ಈ ಎನ್ನ ಸಂಬಂಧದಾಯ ಪಂಡಿ ಯಾನ್ ನಂಬಿಕೆ ದೀಂಡ ಎನ್ನ ಕಾಸತ್ತಂದೆ ಮುಗುಲ್ನ ಮಾತಿನೆಲ್ಲ ಕಾಸು ತಂದು ಈ ಒಂಜಿ ಮಲ್ಲ ಇಲ್ಲು ಕಟ್ಟಾಯ ಆತ ಅಯ್ಯೋ ದೇವರೇ ಎಂಕಲ್ನ ಬಿತ್ತಲಿಗೆ ಬರ್ತದೆ ಎಂಕಲ್ನ ಪಂಜೋಲೆ ಬೂಜಿ ನಾಮ ಬಾರ್ದೆ ಈತ ಮಲ್ಲ ಇಲ್ಲ ಕಟ್ಟೆತ್ತ ಮಗ ಕಾಸು ಎಂಕಲ್ಲ ಇಲ್ಲ ನಿನ್ನ ಲೌಟಿ ಮಗ ಅಲ್ಲಿ ಇಡಬಲ ಓ ನಕ್ಕು ಇಡಬಲ ಪೂರ ಮಲ್ಪುಡಿ ಮಗ್ಗ ಅಣಿದಾದ ಬನ್ನಿ ಎನ್ನ ಕಾರವಂತರ ಬಡ್ಡಕ್ಕೆ ಎನ್ನ ಲೆವೆಲ್ ಎಂಕಲ್ಲ ಮಗ ಇತ್ತೆ ಕಾಸು ಕೊಡ್ತೀನಿ ಎಂಕಲು ಇಲ್ಲ ಕಟ್ಟ ನಿಕ್ಕಲು ಮಗ್ಗ ದಯ್ಯ ಬಿ ಆಯನತ್ತ ಮಾರ ಇದ್ದೆ ಆಣಿ ಎಂಕ್ಲೆ ಒಟ್ಟರುಗು ಬತ್ತದು ಚೀಪೆ ಹಣ್ಣು ಕಾಯಿ ಪುರ ಕೊರ್ತು ಎಂಕ್ಲೆ ಮಂಗೆ ಮಲ್ತನೆ చెప్తాంటే చెప్పే బుద్ధి కాస్తా నిన్న ఎల్లదాలచ్చి ఆతన్న బాస్న అండ లాస్ అయిన ఎంకులత మారి ಹಾಕೊಡ್ಚಿ ನಮ್ಮ ಕುಲ್ಲುದು ಪಾತಿರ್ಕ ಕುಲ್ಲುದು ಪಾತಿರಂಚಿನ ಎಂಕಲ್ ಪೊದು ತೀಯರವಾಯಿನಿ ನನ್ನ ಕುಲ್ಲುನೆ ಪಾರಜ್ಜಿ ದೇ ಮಾಧವನ್ ಎಂಚ ವನ್ಪೆರಂಚ ಕುಲ್ದು ಪಾತಿರ್ಕ ನಮ್ಮ ಆ ಪಲ್ಲೆಕ ಗೋವಿಂದ ಹೋಮ ಪೂಜೆ ಪೂರ ಆಂಡ ಇಜ್ಜಿ ಎಲ್ಲ ಕಾಂಡೆವ್ ಈದಲ ಮಂಡೇವ್ ಚಾನ್ ಪೊಡ್ಚಿ ಅವ್ ಪೂರ ಯಾನ್ ಮನ್ ಪಾಬೆ ಈ ಏಪ ಬಿಡ್ತು ಬೋಪ ಮಾಧವಣ್ಣ ಯಾಪಲ ಕಾಮಿಡಿ ಏರ್ನ ಒಂದು ಕಾಮಿಡಿ ಅತ್ರ ಒಂದು ಸೀರಿಯಸ್ ಅತ್ ಈನ ಸೀರಿಯಸ್ ಲಕ್ಷ ಲಕ್ಷ ಖರ್ಚು ಮಾಡ್ತಿ ಇಲ್ಲೇ ಕಟ್ಟದಿನಿ ಯಾನ್ ಹೊಡಿಯೋ ಪಿನ್ನಿ ಈ ಕಾಸು ಖರ್ಚು ಮಾಡ್ತಿನ ಏರ್ನ ಎಂಕಲ್ನ ಎಂಕಲನೆ ಲಕ್ಷ ಲಕ್ಷ ಖರ್ಚು ಮಂತ್ರೆ ನಮ್ಮ ಇಲ್ಲಗ ಎಂಚ ನಿಂಗಲ್ಲ ಇಲ್ಲ ಕಣ್ಣಣ್ಣಿ ಬೋರ್ಡ್ ದೊಡ್ಡ ಸೇರ್ದೆ ಎಂಗಲ ಕೈಗೆ ಚಂಪು ಕೊರೆಯರಲ್ಲ ನಿನ್ನ ಇಲ್ಲ ಕಟ್ಟ್ಯಾರ ಎಂಗಲ ಪೊಕ್ಕಡ ಅಕ್ಕ ಮೆಗ್ದು ಮಲ್ತಾನ ಓ ದೇವರೇ ಎಂಗಲ ಬಿತ್ತಲ್ರ ರಡ್ರ ಅಕ್ಕ ಸರುಲೇರ ಎಂಗಲ ಗೊತ್ತೇ ಆಯ್ಜತ್ತ ತೂಲೆಗ ಮುಕುಲು ಈ ದೂತನ ಕಡಪುಡ್ದು ಈ ರಡ್ರ ಅಕ್ಕ ಸರಿ ಎಂಗಲ ತಿಗಲೆ ನಂದರೆ ಅನ್ಪುನ ಮಾಧವಣ್ಣ ಬಿಡ್ಲೆ ಬೊಕ್ಕ ಆಗದಲ್ಲ ಮನ್ಪುಡ್ಚಿ ನಮ್ಮ ಏರ್ಲ ಗಲಾಟೆ ಅವನ ಪೇರೆ ಬೈಜ ಗೋವಿಂದ ಈ ಜಾಗ ಎನ್ನವು ದಾದ ಪನೊಂದುಲಾರಿಯೇ ಇರ ಅಂದ್ಯ ಈ ಸೈಟ್ ನಮ್ಮ ಒಂದ್ಲೆ ಎಂಚೆ ಈ ಸೈಟ್ ಇರ್ನಂದ್ ಬಂದ್ರೆ ದಾದ ಬುರ್ಗುಂಡಿ ಗೋವಿಂದ ಈ ಇಂಚು ಪೂರ ಸರ್ಕಸ್ ಹಾಕೋದು ಹೆಂಗ್ ಗೊತ್ತಿತ್ತು ಐಕ ಕಾರ್ಪೊರೇಷನ್ ಆಫೀಸರ್ ಅಲ್ಲ ಎನ್ನ ಲಾಯರ್ ನಲ್ಲಿ ಎಪ್ಪಡಾತೆ ಲೀಗಲ್ ಆತ ಏರ್ಲ ಬರಡಿ ಅನ್ ಕೇನ್ವ ತಗೊಂಡ ಬರಡಗುಲ್ ವಕೀಲರೇ ಬಲೆ ಏರ್ ವಕೀಲರು ಇತ್ತಿದ ಹೇಗ ಲಾಯರ್ ಒಂದು ರಡ್ಡ ಬಸ್ ಎಸ ಮುಲ್ಪ ಗೋವಿಂದ ಪಂಡ ಯಾನೆ ದಾದ ಹಾ ಅಂದೆ ಗೋವಿಂದರೇ ಈ ಸೈಟ್ 30 ಅಲ್ಪ ಇತ್ತಿನ ಅಂಚಿದ ಒಂದು 30 ಪಂಡ ಈ ಇಲ್ಲಿ ಕಟ್ಟದಿನ ಈ ಸೈಟ್ ಮಾದವರಿಗೆ ಸೇರ್ನ ಅಂದಯ ಐಕ ಪನ್ಪುಣೆ ಗೋವಿಂದ ನಿಕ ಖಾಲಿ ಕನ್ಫ್ಯೂಷನ್ ಆತನೆ ಏ ಬೀನ್ ಏನನ್ ಮಂಗ್ಯಾಲ್ ಮುಡ್ಚಿ ನೆತ್ತ ವಿರುದ್ಧ ಕೋರ್ಟು ಬೋಪೆಯಾನ್ ವಕೀಲರಡ ಪಾತಿರ್ ಕಾನೂನು ಪ್ರಕಾರ ಖಾಲಿ ಸೈಟ್ ಏರಾಂಡ ಬತ್ತು ಇಲ್ಲು ಕಟಿಯರಿಂದಾಂಡ ಆ ಇಲ್ಲು ಸೈಟ್ ಓನರ್ ಸಂಬಂಧಪಟ್ಟ ನಾವು ಈರು